ఓ మండే పిలి జండే పిలి చట్టె పిలి చిట్టె పిలి పిలుకులప్ప పిలుకులు కామెడీదా పిలుకులు ఓ ಕಾಪಿ ಕಾಡ್ರೆ ಬಿತ್ತಲಡು ರಂಗ ಗುಂತ್ಯಾಯೇ ಹಾ ಅಲೆ ನಮ್ಮ ಕುಡ್ಲ ಟಿವಿದೊಲೈ ನಿಲ್ಕೊಂದುಲ್ಲಯೇ పిలికులప్ప పిలికులు కామెడీదా పిలికులు ಕಾಪಿ ಕಾಡ್ರ ಬಿತ್ತಲಡು ರಂಗ ಗುಂತ್ಯಡು ಕಾಡು ಪಡೀಲೆ ವಾಮಂಜೂರು ಬಳ್ಳಾರಿ ಸಾಯಿ ಕೃಷ್ಣ ಚಿತ್ರಾಪುರ ಅರುಣ ಚಂದ್ರ ತಿಮ್ಮಪ್ಪೆ ಕೈಕಂಬದ ಶರಣ ನೆಲ್ಲಿಗುಡ್ಡೆ ಸುನೀಲ್ ಗಾಳಿಪಟ ರಾಮಕುಂಜೆ ಸುಜಾತ ಅಮೀನ್ ಜ್ಯೋತಿ ಶೆಟ್ಟಿ ರಿಚ್ಚಿ ಪಾಂಡು ಅಕ್ಕಲು ಮುಕ್ಕಲು ಮುಕ್ಕಲು ಅಕ್ಕಲು ಮಾತಿರ್ಲ ಬಿತ್ತಲು ನಿಲಿಕೆ ಪಿಲಿಕುಲಪ್ಪ ಪಿಲಿಕುಲು ಕಾಮಿಡಿದ ಪಿಲಿಕುಲು ಕಾಪಿ ಕಾಡ್ರ ಬಿತ್ತಲಡು ರಂಗ ಗುಂತ್ಯಡು ನಮ್ಮ ಕುಡ್ಲಡು ಬರುಂದುಂಡು ಕಾಪಿ ಕಾಡ್ರನ್ನ ಕಾಮಿಡಿ ಬಿತ್ತಿಲ್